Punja, Sim, full mechanic items. Indian electrician. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತೆಲ್ಲ ನಾನು ಹುಷಾರುಲೆ ಇತ್ತೇನೆ ಚಾಪಾರ್ ಬ್ಯಾಂಡ್ ಗುರುಪುಗು ಯಾನು ಎನ್ಮಾರೆ ಕಂಗಡಿಗೆ ಪೋಪುನೆ ನಿಕ್ಲೆ ಗೊತ್ತುಂಡು. ಇತ್ತ ಗಂಟೆ ಎನ್ ಮಾಡು ಅರ್ಧ ಗಂಟೆ ಉಂಡು ಒಂತ ಕೆಲಸ ಉಂಡು ದಾಯ್ತ ಗೊತ್ತುಂಡೆ. ಯಾನು ಬೋರ್ಡ್ ಪೂರ ಬರೀದು ಪೂರ ದೀದಿತ್ತೆ ನಿಖಲ್ ತೂತಾರು ದುಂಬುದ ಬ್ಲಾಗ್ ಮಾತ ಐ ಮಾತ ಮುರ ನಾನು ಪರ್ದ ದಕ್ಕದೆ ಬೆಚ್ಚಾಡು ಟೆನ್ಸ್ ಅನ್ನದು ಇಂಟರ್ವ್ಯೂದ ಒಂದು ಇನ್ಸಿಡೆಂಟ್ ಅನ್ನತ್ತೆ ಅವಾಯಕ ಅಂಚ ನನ್ನ ಸುರುವುದು ಮಂತದಿರೋಡು ಬುಕ್ಕದಾಯ್ತ ಅಂತ ಪಂಡ ಯಾನ್ ನಿಖಲ್ದ ಕೊಡೆ ಪಂತೈತೆ ನನ್ನ ರೆಗ್ಯುಲರ್ ಅದು ಬ್ಲಾಗ್ ಪಾಡ್ವೆ ಅಂದ್ರೆ ಅಂಚ ಕೊಡೆ ರಾತ್ರಿನೇ ಟಾಪಿಕ್ ಪೂರ ಬರೆದಿತ್ತೆ. ಈ ವಾರದ ರಡ್ಡು ಎಕ್ಸ್ಟ್ರಾನೇ ಉಂಟು ಟಾಪಿಕ್. ನನ್ನ ರೆಗ್ಯುಲರ್ ಅದು ಕನ್ಸಿಸ್ಟೆಂಟ್ ಅದು ವ್ಲಾಗ್ ಪಾಡ್ವೆ ತುಳು ಚಾನಲ್ ಇಂಕ್ಲ ಈ ಚಾನಲ್ ಬುಕ್ಕ ಯಾನಿಕಲ್ದ ಬಂದಿತ್ತೆ ಕನ್ನಡ ಚಾನಲ್ ನನ್ನ ವಾಪಸ್ ರೀಸ್ಟಾರ್ಟ್ ಮಾಡ್ತೇವೆ ಅಂದ್ರೆ ಐಟ್ 10,000 ಆಜುನೂದು ಸಬ್ಸ್ಕ್ರೈಬರ್ ಆಗ್ತೇವೆ. ಆಂಡಲ ವಿಡಿಯೋ ಪಾಡೊಂದಿಜ್ಜಿ ವಿಡಿಯೋ ಪಾಡಂದೆ ಒಂಜಿ 4 ತಿಂಗಳು ಕರೀಂಡು ಯಾನ್ ನಿಕಲ್ದ ವಿಡಿಯೋ ಪಾಡುವೆ ಅಂದ್ರೆ ಪಂಡದಿಲ್ಲ ಒಂದು ತಿಂಗಳು ನಲ್ಲ ಪಾಡ್ದಿಜ್ಜಿ ಉದಾಸೀನ ಮುರ್ಕುದು ಪೋತೆ ಅಂಚ ಇನಿ 5 ಪಾಡ್ವೇನೆ ಈ 5 ಅಂಚ ಫಸ್ಟ್ ವಿಡಿಯೋ ಪನ್ಪೆರೆ ಪಂಡ ಒಂದು ಯಾನ ಚಾನಲ್ ಒಂದು ಪಾಡುಜಿ ಎಂಚಿನ ಎನ್ನ MBA ರಿಲೇಟೆಡ್ ಎಜುಕೇಶನ್ ರಿಲೇಟೆಡ್ ಪಾಡುಜಿ ಬಿಕಾಸ್ ಎಂಕ್ ಇತ್ತೆ ಯಾನಂತ ಯೂಟ್ಯೂಬ್ ಜಾಸ್ತಿ ವಿಡಿಯೋಸ್ ಮಾತ್ರ ತೂಪುನೆ ಲೈಕ್ ಮೋಟಿವೇಶನ್ ರಿಲೇಟೆಡ್ ಬುಲ್ಪು ಬೇಗಲಕ್ಕುನ ಬುಕ್ಕ ಮೊಬೈಲ್ ಅಡಿಕ್ಷನ್ ಎಂಚ ಕ್ವಿಟ್ ಮನ್ಪುಣೆ ಸೆಲ್ಫ್ ಹೆಲ್ಪ್ ರಿಲೇಟೆಡ್ ಯಾನು ವಿಡಿಯೋ ಮನ್ಪುಗ ಅಂದುಲ್ಲೆ ಅಂಚ ಪ್ರತಿ ಸಂಡೇ ಆ ಚಾನಲ್ ಯಾನು ವಿಡಿಯೋ ಪಾಡುವೆ ಈ ಥರ ವಿಡಿಯೋ ಪಾಡುವೆ. ಸೋಮವಾರದ್ದು ಶನಿವಾರ ಮುಟ್ಟ ಟೈಮ್ ಉಂಟು ಇಂಕ್ ಶನಿವಾರ ಮುಟ್ಟ ಕರೆಕ್ಟ್ ಅದು ಯೋಚನೆ ಮಾಡ್ತದೆ ಸ್ಕ್ರಿಪ್ಟ್ ಬರೆದು ನೀಟ್ ಅದು ಎಡಿಟ್ ಮಾಡ್ತದೆ ನನ್ನ ಕನ್ನಡ ಚಾನಲ್ ಪಾಡ್ಗಂದುಲ್ಲೆ. ಈ ಸಂಡೇದ ವಿಡಿಯೋದ ಆಯ್ತು ಪಂಡ ಕ್ವಿಡ್ ಇನ್ಸ್ಟಾಗ್ರಾಮ್ ಡಿಲೀಟ್ ಮಾಡ್ಬಿಡ ರಿಲೇಟೆಡ್ ಅವ್ಯಾನೆ 5 ಪಾಡುವೆ ಪಂಡದಾಯಕ ಪಾಡೋಡೆ ದಟ್ ಈಸ್ ಕಮಿಟ್ಮೆಂಟ್. ಆ್ಯಂಡ್ ತುಳು ಚಾನಲ್ ನಮ್ಮ ಈ ಚಾನಲ್ ರೆಗ್ಯುಲರ್ ಅದು ವ್ಲಾಗ್ ಬರ್ಕೊಂಡು ಬೋಲ್ಪುಗು 10 ಗಂಟೆಗೆ ಬುಕ್ಕದಾಯ್ತ ಅಂದು ಪನ್ನೊಂದು ಯಾನು ಮೂರು ಮಾತ್ರ ಬರೆದು ಪಾದಿತ್ತೇನೆ ಕೆಲವು ಮ್ಯಾಂಡೇಟರಿ ಹ್ಯಾಬಿಟ್ ಮಾತು ಉಂಟು ಅವುಗಳನ್ನು ನಾನು ಬೆಚ್ಚಡಿ ಇಂಟರ್ವ್ಯೂ ಮಾಡತ್ತೆ ಅಂತ ಟೆನ್ಷನ್ ಮತ್ತು ಪರ್ತದಾಗ್ತದೆ ಸುರುಟು ಮನ್ಪೊಡು ಕೆಲವೇ ನಮ್ಮ ಮ್ಯಾಂಡೇಟರಿ ಹ್ಯಾಬಿಟ್ ಉಂಟು ದಾಯ್ತ ಮತ್ತು ಅದು ಪನ್ನೊಂದ ಬೋಲ್ಪುಗು ಬೇಗ ಲಕ್ಕೊಡಿ ಬುಕ್ಕ ಲಕ್ಕದಾಯಕ ಎಕ್ಸಸೈಸ್ ಮತ್ತು ಪಡು ಬುಕ್ಕ ಬೇಗ ಲಕ್ಕುನ ವೆರಿ ಇಂಪಾರ್ಟೆಂಟ್ ಬೇಗ ಲಕ್ಕೊಡು ಬುಕ್ಕ ಲಕ್ಕದಾಯಕ ಡೈಲಿ ವ್ಲಾಗ್ ಪಾಡೋಡು ನನ್ನದೊಕ್ಕ ಡೈಲಿ ವ್ಲಾಗ್ ಬುಕ್ಕ ಕನ್ನಡ ಚಾನಲ್ ಉಂಡತೆ ಸಂಡೇ ಬ್ಲಾಗ್ ಪಾಡುವೆ ಶನಿವಾರ ಶೂಟ್ ಮಾಡ್ತದೆ 5 ಬ್ಲಾಗ್ ಪಾಡ್ನೆ. ಸೊ ಶನಿವಾರ ಮುಟ್ಟ ಟೈಮ್ ಉಂಡತೆ ಚೂರು ಸ್ಕ್ರಿಪ್ಟ್ ಬರೆಯೋಡು ವಾಟ್ ಐಪುಡು ಎಂಚ ಮನ್ಪುಣೆ ಆ ಟಾಪಿಕ್ದ ಮಿತ್ತು ಶನಿವಾರನಾಗ ನೀಟಾದ ಐಡಿಯಾ ಇಪ್ಪುಡು ಎಂಚ ಶೂಟ್ ಮನ್ಪುರೋದು ಮಾತ. ಸೊ ಅವು ಕೆಲಸ ಮೂಜಿ ಹ್ಯಾಬಿಟ್ ಅನ್ಬೋಲ್ಪುಲೆ ಬೇಗ ಲಕ್ಕೊಡು ಬುಕ್ಕ ಡೈಲಿ ಬ್ಲಾಗ್ ಮನ್ಪುಡು ಬುಕ್ಕ ಕನ್ನಡ ಚಾನಲ್ದ ಮಿತ್ತು ಚೂರು ಕೆಲಸ ಮನ್ಪುಡು ಬುಕ್ಕ ಲಾಸ್ಟ್ ವೆರಿ ಇಂಪಾರ್ಟೆಂಟ್ ದೈತ ಅಂದು ಪಂಡ ಏನ ಇಂಗ್ಲೀಷ್ ಸ್ಪೀಕಿಂಗ್ ಉಂಡತ್ತೆ ಐನ್ ಇಂಪ್ರೂವ್ ಮನ್ಪುಡು ಡೈಲಿ 1 hour ಅಂಡಲ್ಲ ಇಂಗ್ಲೀಷಿಗೆ ಕೊರುಡು ಇಂಗ್ಲೀಷ್ ಎಂಚ ಇಂಪ್ರೂವ್ ಮನ್ಪೊಲಿಂದು ದಾಯ್ತ ಆಕ್ಟಿವಿಟಿ ಮಂತನ ಎಡ್ಡ ನಿಂಗೆ ಗೊತ್ತುಜಿ ನನ್ನ ತೋಡತ್ತೆ ನಿಕ್ಲೆಗೆ ದೈತ ನನ್ನ ಐಡಿಯಾ ಎತ್ತನ ಪಲ್ಲೆ ಇಂಗ್ಲೀಷ್ ಇಂಪ್ರೂವ್ ಮಾಡ್ತಾರೆ ದಾಯ್ತ ಮನ್ಪೊಲಿಂದು ಮೇನ್ಲಿ ಇಂಗ್ಲೀಷ್ ಪಾತಿರೋಡು ಕಾಲೇಜಲ್ಲಿ ಈತ್ನೆಟ ಇಂಗ್ಲೀಷ್ ಎಂಕ್ಲು ಪಾತಿರೋದು ಹೆಚ್ಚಂಡ್ ಕನ್ನಡ ಮೀಡಿಯಂ ಬುಕ್ಕ PUC ತುಳುವೆ BCom ಫುಲ್ ತುಳುವೆ ಪಾತಿರೋ ಅಂತಾನೆ ಕ್ಲಾಸ್ ಮಾತ್ರ ಇಂಗ್ಲೀಷ್ ಪಾತಿರೋದು ಇಂಗ್ಲೀಷ್ ಇಂಪ್ರೂವ್ ಆಪುಂಡು ನಮ್ಮ ಇಂಗ್ಲೀಷ್ ಪಾತಿರೋ ನೆಂಚ ಓದನೆ ಮಾತ್ರ ಅಂಚ ಅರ್ಥ ಆಪುಂಡು ಪಾತಿರಿಯರೆ ಬ್ರೇಕ್ ಆಪುಂಡು ಆತು ಫ್ಲೂಯೆಂಟ್ ಆದಿಜ್ಜಿಯನ್ನೇ ಅಂಚ ಇಂಗ್ಲೀಷನ್ನು ಇಂಪ್ರೂವ್ ಮಾಡ್ಬೋದು. ಸೊ ದ್ಯಾಟ್ ಇಂಟರ್ವ್ಯೂ ಚೂರು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಲಿ ಅಂಚ ಇದು ನಾಳೆನ ಮ್ಯಾಂಡೇಟರಿ ಹ್ಯಾಬಿಟ್. ಸೊ ಇದು ಕೆಲಸ ಮಾಡ್ಕೊಡಿತ್ತೆ నేను ಇದು ಆಗ್ತದೆ ಯೂಟ್ಯೂಬ್ದು ಆಗ್ತದೆ ನನ್ನ ಹ್ಯಾಬಿಟ್ನು ಬರೆದು ಐಕ್ ಮಾರ್ಕ್ ಮಾತ್ರ ಮಾಡ್ತಿರೋಡು ಇದೀಕ ಬಲೆ ಯಾನಿನಿ ಬೇಗ ಲಕ್ಕದೆ 5 ಗಂಟೆಗೆ ಅಂಚೆ ಮಾರ್ಕ್ ಮಾಡಿ ಪಾಡಿ ಅಂಚೆ ಡೈಲಿ ನಮ್ಮ ಐನ್ ಮನ್ಪುನಾಗ ನೀ ಮಾರ್ಕ್ ಪಾಡೋಡು ಒಂಜಿ ವೇಳೆ ನಮ್ಮ ಓಲನ್ನ ಐನ್ ಬ್ರೇಕ್ ಮಂತಂಡ ವಾಪಸ್ ಸುರುವುದು ಸ್ಟಾರ್ಟ್ ಮಾಡ್ಬೋದು ಅವೊಂಜಿ ಇಂಚಿನ ಗೊತ್ತಲ್ಲ ಒವ್ವೇ ಹ್ಯಾಬಿಟ್ ನಮ್ಮ ಫಾರ್ಮ್ ಮಾಡ್ಕೊಡೋದು ಇತ್ತಂಡ ಕಾಲು 21 ದಿನ ಐ ನಮ್ಮ ಬ್ರೇಕ್ ಮನ್ಪಂದೆ ಕಂಟಿನ್ಯೂಸ್ಲಿ ಅದು 21 ದಿನ ನಮ್ಮ ಏನು ಫಾಲೋ ಮಾಡ್ತಂಡು ಅವು ನಮಗೆ ಹ್ಯಾಬಿಟ್ ಹಾಕೊಂಡು ಅಂಚಿನ ನಮ್ಮ ಬ್ಯಾಡ್ ಹ್ಯಾಬಿಟನ್ನು ಮುಡಿಯೋದು ಇರ್ತಂಡಲ್ಲ ಕಾಲು 21 ದಿನ ನಮ್ಮ ಇಂಚಿನಂಡಲ್ಲ ಮಂತ್ದೈನು ಕಂಟ್ರೋಲ್ ಮಾಡ್ತಂಡ ಬುಕ್ಕ ನಮಗೆ ರಿಯಲೈಸ್ ಹಾಕೊಂಡು 21 ದಿನ ಏನು ಮಂತೆ ನಾನೇನದು ಕಂಟಿನ್ಯೂ ಮಾಡ್ತಾರೆ ಆಪು ಜಾಗ ನಮ್ಮ ಒಂದು ಸ್ಟ್ರೀಟ್ ಮೇಂಟೈನ್ ಮಾಡ್ಕೊಡಿ 21 ದಿನ ಬ್ಯಾಡ್ ಹ್ಯಾಬಿಟ್ನ ಬಿಡೋದಂಡ ಅಂಚಿನ ನಮ್ಮ ಎಡ್ಡೆ ಹ್ಯಾಬಿಟಿನ ಫಾರ್ಮ್ ಮಾಡ್ತಾರಲ್ಲ ಕಾಲು 21 ದಿನ ಇನಿ ಒಂಜಿ ಬೇಗ ಲಕ್ಕದೆ ಇನಿ ಒಂಜಿ ಅಂಚ ಮಂತ್ 21 ದಿನ ಲಕ್ಕಿಯಾಗ ನಮಕ್ ಆಟೋಮ್ಯಾಟಿಕ್ ಆಗಿ ಅಭ್ಯಾಸ ಹಾಕೊಂಡು ಅಂಚ ಯಾನಿತ ಪಿದಡ್ನೆ ಎನ್ನ ಚಾಪಾಡ್ದಾಟುಂಡು ನನ್ನ ಪಿದಡ್ನೆ ಏನು ಮರ ಒಂದು ಬರ್ತಂಡೆ ಕೊಟ್ಟಾನದ ಏನು ಮರ ಅಂಡದೆ
ನಮ್ಮ ಬೆಲ್ಲಿ ಮ್ಯಾಗಿ. ಓ ಹಾಂ ಹಾಂ ಬಲ ಜಂಪಿಂಗ್ ಜಪಾಂಗ್ ಕಮಾನ್ ಕಮಾನ್. ಎಂಕೆ ಕೊಳಪುಂಡು ಉಂಟು ಉಂಟು ಉಂಟು. ಪಾಪ ತೂಪಣಿ ತುಲವು ಎಂಕಿಜ್ಜ ಅಂದ್ ನಿಕ್ಲೊಂಡು ಉಂದ. ನಿಕ್ಲೊಂಡು ಉಂದ ಇಂದ ತುಲೆ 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 ಐಕ ಆಟಿಟ್ಯೂಡ್ ತುಲೆ ಪಾಡ್ದಾಯಕ ಬುಕ್ ಉಂಟು ಕೈಕಂದು ದಿಕ್ಕೊಜ್ಜಿ ತಿಂತೀನಿ ನೀಕು ಪಾಡ್ಯೆ ನನ್ನ ಅಂಗಡಿಗೆ. ಹಾಂ ನೀರು ಕೊಡು ನನ್ನ ಅಂಗಡಿಗೆ ಪಿದಾಡ್ನೆ ನೀರು ಪತ್ತೊಂದು ಇಲ್ಲಿಗೆ ಚಿತ್ತದ ಜವೆ ಇದು ಏಪಲ್ ಕ್ಲೀನ್ ಲಾಲಿಪ್ಪುಂಡು ಬೊಲ್ಪುಗು ಮಧ್ಯಾಹ್ನ ರಾತ್ರಿ ಗೊತ್ತಿಜ್ಜಿ ಇಂದೆ ತುಂಡು ತುಲೆ ಚಿಟ್ಟೆ ಸೋಕದ ಒಂಜಿ ಅವಲೊಂಜಿ ರಡ್ಡ್ ಒಂಜಿ ಇಲ್ಲಕ್ಕದ ಇಂದೆ ಮೂಲೊಂಜಿ ಮೂಜಿ ಮಿತ್ತೊಂಜಿ ಉಂಡು ಮೂಜಿ ಮಿತ್ತು ಮೂಜಿ ಉಂಡು ಆಜಿ ಚಿಟ್ಟೆ ಉಂಡು ಕೇಪ್ಲ ಪೂಂದೆ ನಾವು ಇಂಟರ್ವ್ಯೂಗೆ ಪೋಯಿನ ಪೋತುಂಡು ಏನಾತಿ ಸೆಲೆಕ್ಟ್ ಆತಿಜ್ಜಿ ತುಲೆ ಕೈಕ್ ದಿಕ್ಕೊಂಡು ಪೊಡಿತಂಡ ಬಲ್ಲೆ ಪುಟ್ಟ ಬಲೆ ಬಲೆ ಮೂರನೇ ತಿಕ್ಕಿದಿತ್ತು ಎಲ್ಲ ಕಿತ್ತದಾನೆ ಇದಕ್ಕೆ ಅಂದೆ ತುಲೆ ಅಂದೆ ಟಚ್ ಮಾಡ್ತೆ ಪತ್ತು ನಾವು ಕೈಟ್ ಬಣ್ಣ ಹಾಕೊಂಡು ಅದನ್ನ ರೆಕ್ಕೆಲ್ಲ ಹಾಲು ಹಾಕೊಂಡು ನನ್ನ ಪಿದಾಡ್ನೆ ಅಂಗಡಿಗೆ ಲೆಟ್ಸ್ ಗೋ. ಯಾನಿತ್ತೇನೆ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಯಾನ್ ಏಪಲ್ ಅಂಚೆನೆ ಬೊಲ್ಪುಗು ಸೀದಾ ಇಡೆಗೆ ಬರ್ಪುನೆ ಇತ್ತು ಎಂಕ್ಲ ಗ್ರೋಸರಿ ಅಂಗಡಿಗೆ ಪೋದು ಪಪ್ಪಡ ಪಾತಿರ್ದು ಇಡೆ ಬರ್ಪುನೆ ಅಂಚ ಬೊಲ್ಪು ಗಡೆ ಪೋನಾಗ ಪುಪ್ಪೊಜ್ಜಿ ಬೇಲೆ ಪಂಡೀರು ದೈತ ಪಂಡ ಇಲ್ಲಡೆ ಪೇರ ಪಂಡೀರು ದಾಗಿಲ್ಲಡೆ ಪೋಯರ ಪಂಡ ಯಾನು ಬುಕ್ಕ ಪನ್ಪೆ ಐಕುದು ಮುಂದೆ ತೂಲೆಗೆ ಫುಲ್ ಒಯ್ತು ಪಾಡ್ದೆ ಒಂದು ಕೋಡೆ ಎತ್ತು ಮುರನಿಲ್ಲ ಐತ ದುಮ್ಮುನಾಡಿದ ಒಯ್ತು ಪಾಡ್ ನಾವು ಏನು ಮಡಿತದ ಇತ್ತಿಜಿ ಕೋಡೆಯನ್ನ ಡ್ರೆಸ್ದ ಅಂಗಡಿನ ಓಪನೆ ಮಾಡ್ತಿದ್ದಿ ದಾಗದ ಪಂಡ ಪಪ್ಪಂಗ ಜ್ವರ ಹುಷಾರಿಜ್ಜಾಂಡ್ ಅಂಚೆನ್ ಗ್ರೋಸರಿ ಅಂಗಡಿ ಡೇ ಇತ್ತೆ ಇಡೆ ಬತ್ತದನ್ನೇ ಇಜ್ಜಿ ನಾನೇನು ಮಾತ ಮಡಿತಿದ್ದು ಪುಪ್ಪ ಇಲ್ಲಡೆ ಪೇರ ಪಂಡೇರು ಅಂಚ ಇಲ್ಲಡೆ ಪೋಡು ನಾನು ಇಲ್ಲ ದಾಯ್ತ ಪನ್ಪನಿಕ್ಲಿ ದಾಯಗ ಪೇರ ಪಂಡೆ ಇಲ್ಲಡೆ ಪೇರ ಪಂಡೆ ವಾಪಸ್ ಅಂತ ಇತ್ತದೇನು ಮಾತ ಮಡಿತಿದ್ದಿಪ್ಪೆ ಅಡಿತದ ದೀಪದಿ ದಾಂಡು ಅಡಿತದ ಲಾಂಡು ಇಟ್ಟೇನು ಗ್ರೋಸರಿ ಅಂಗಡಿಗೆ ಬಿದ್ದಾಡ್ನೆ ಪಪ್ಪ ಕಾಲ್ ಮಾಡ್ತೀರ ಕೆನ್ನಿಗೆ ಬಲಿಗೆ ಆಯ್ತಾ ಅಂದು ಲೆಟ್ಸ್ ಗೋ. ಪೊಪ್ಪೆ ನಾನು ಇಲ್ಲಡೆ ಪೇರ ಪಂಡೀರು ದಾಯ ಗೊತ್ತುಂಡೆ ಕಾರಡು ರಡ್ಡು ದಿಕ್ಕಿಡು ಒಂದೇ ಒಂಜಿ ಮೂಲು ಪಿರೊಂಜಿ ಮೂಲೊಂಚೂರು ಇದುಂಡತೆ ಚೂರು ಬೆಂಡ ಇಲ್ಲ ಕಾತ ನನಗೆ ಅವು ತಿಕ್ಕಲು ಐ ನಾವು ಫೋಟೋ ತೆಪ್ಪೇರಂಡೇರು ಫೋಟೋ ತೆತ್ತದು ಕೊನಲ್ಲ ಅಂದು ದಾಯಗಂದು ಪಂಡ ಐತೆ ಪಪ್ಪಾಗ ಪುತ್ತೂರ್ಗು ಪೇರ ಉಂಟು ಇನ್ವರ್ಟರ್ ರಿಪೇರಿ ಮನ್ಪೇರೆ ರಿಪೇರಿ ಆದಾಯ್ತ ಹೊಸ ತೊಗೊಂಡಪ್ಪೇರ ಅದು ಗೊತ್ತಿಜ್ಜಿ ರಿಪೇರಿ ಆದಿಪ್ಪ ಈಗ ಇಂಜ ವರ್ಷ ಉಂಡು ಐನು ರಿಪೇರಿ ಮನ್ಪೇರೆ ಪೋನಾಗ ನಾನು ಆ ಫೋಟೋ ಒಂದು ತೋಜಾವೆ ಈಗ ಅವರು ಮೆಕ್ಯಾನಿಕ್ ದಾರಿಗೆ ದಾಯ್ತಲ್ಲ ಮನ್ಪೇರೆ ಆಪುನಂದು ಪಪ್ಪಗಂಚೆ ಕಾರು ಒಂದು ಪಂಡ ಜೀವ ಕಾರ್ ಒಂಜಿ ಚೂರು ಸ್ಕ್ರ್ಯಾಚ್ ಎಲ್ಲ ಬಲ್ಲಿ ಜಾಗ್ರತೆ ಕಾರ್ ಬೈಕ್ ಸ್ಕೂಟರ್ ಎಸ್ಪೆಷಲಿ ಕಾರ್ ಅಂಚ ಇತ್ತೇನು ಫೋಟೋ ತೆತ್ತಾಯ್ತ ನನ್ನ ಪಿರ ಅಂಗಡಿಗೆ ಪಿತಾಡ್ನೆ ಹುಯ್ ಪೋಪುಜಾರಿ ಇದು ಒಂಜಾರ ಕಿಲೋ ಟೊಮೆಟೊ ಅಂದಾಜಿ ಕೊರಿಯ ಒಂಜಿ ಕಿಲೋ ಅಲ್ಲ ಅರ್ಧ ಕಿಲೋ ಅಲ್ಲ ಕರೆಂಟ್ ಇಜ್ಜಾನ್ ದಾಯ್ದಮ್ ತೊಟ್ಟೆ ಫುಲ್ ಬಾರ್ದು ಕೊರಿಯ ಒಂದು ಕಡಿತುಂಡು ಅಂದು ಸ್ಕಿನ್ ಲಕ್ಕ ಓಡ ಅವೊಂದು ಮುಟ್ಟ ನಾನೇ ಬರ್ತದೆ ಒಂಜಿ ಮಾತ್ರ ಪಿರೊಂದು ಸಾರಿ ಉಂಟು ನೆಕ್ಕಾಪ್ ನಂದು ಹೆಜ್ಜಿ ಸ್ಪಾನರ್ ಹೆಜ್ಜಿ ಯಾನಿತ್ತ ಇಲ್ಲಡೆ ಬತ್ತೆ
ಅವು ಸ್ಪಾನರ್ ಹೂಲ ಆಪುಜಿ ಅಂಚ ಮೂಲು ಬೇತೆ ಸೈಜ್ದ ಕೊನಲ ಅಂತ ಪಂಡಿರ್ಪಪ್ಪ ಆಯ್ನ ಬಿಚ್ಚಾರೆ ಅಂಪುಕದಾಯ್ತ ಗೊತ್ತುಂಡೆ ಇಲೆಕ್ಟ್ರಿಕ್ ಸ್ಕೂಟರ್ದು ಒಂಜಿ ಡಿಸ್ಅಡ್ವಾಂಟೇಜ್ ಇಂದು ಪಂಡ ಅವೇ ಚಾರ್ಜ್ ಇಜ್ಜಿಂದ ತಯಾರು ಆಪುಜಿ ಐಕೆ ಚಾರ್ಜ್ ಇಜ್ಜಂಡ ಅಂಚ ಮಜೊಂದಕ್ಕ ಪೋಪುನ ಏನು ಪಂಡಿರ್ಪಪ್ಪ ಇತ್ತ ಮಜೊಂದಕ್ಕ ಒಂಜಾರಿಕ ಪೋಪುನಿಗೆ ಹಚ್ಪಂಡ ಇತ್ತ ಕರೆಂಟ್ಲ ಪೋಂಡು ಚಾರ್ಜ್ಗೆ ದೀತೇರು ಪಪ್ಪ ಯಾಕಡೆ ಏತು ಗಂಟೆಗೆ ಅಮ್ಮ ಚಾರ್ಜ್ ದೀತೇರು ಪಪ್ಪ ಪಪ್ಪ ಏತು ಗಂಟೆಗೆ ಚಾರ್ಜ್ ದೀತೇರು 10 ಕಲಿತಲ್ಲ ಪಗ ಇತ್ತೆ ಪುತ್ತೂರ್ಗೆ ಪೋದು ಬರಲಿ ಎಲೆಕ್ಟ್ರಿಕ್ ಸ್ಕೂಟರ್ ಇತ್ತು ಒಂಜಿ ಡಿಸ್ಅಡ್ವಾಂಟೇಜ್ ಎಂದು ಪಂಡವೇ ಚಾರ್ಜ್ ದುಂಬೆ ನಮ್ಮ ಡಿಸೈಡ್ ಮಾಡ್ತಾವ ನೋಡಿ ತೆಂಗ್ಲೆ ಕುಡ್ಲ ಪಾರ ಇತ್ತಂಡ ತುಮ್ಮನೆ ಚಾರ್ಜ್ಗೆ ದೀದಿಪ್ಪೋಡು ಈಜಿಂದ ಸಡನ್ ಆದ ಪ್ಲ್ಯಾನ್ ಮಂತಿತ್ತಿನ ಚಾರ್ಜ್ ಇಜ್ಜಿಂಡ ಗೊತ್ತಾ ಬೈಕಡ್ ಪ್ಯಾರ ಆಪಿಜ ಇನ್ವರ್ಟರ್ ದಿ ಓಡತ್ತೆ ಬೈಕಡ್ ಸ್ಪೇಸ್ ಇಜ್ಜಿ ಕಾರ್ ನೆಟ್ ಸ್ಕೂಟರ್ ಅಂಡ ಸ್ಪೇಸ್ ಉಂಡು ಅಂಚ ಪಪ್ಪ ಸ್ಕೂಟರ್ ಪೋಪುನೆ ಚಾರ್ಜ್ ಇಜ್ಜಾಂಡೆ ಚಾರ್ಜ್ಗೆ ದಿಯೇರಿ ಇತ್ತ ಮಧ್ಯಾಹ್ನಕ್ಕೆ ಪೋಪುನೆ ಯಾನ ಸ್ಪಾನರ್ ಪೂರ ಪತ್ತೊಂದು ಪೋಪುನೆ ಅಂಗಡಿಗೆ ಅಮ್ಮ ಕಜ್ ಪೆಂಚಿನ ಉಂಡುದು ಪೋಪೆ ತುರೆ ಬೇಲೆ ಕಜ್ಪು ಮನಸ್ ಮಲ್ಪುಗೆ ಎಂಕದ ಪಪ್ಪನ ಮೈಂಡ್ ತುಲೆ ಭರತ್ ಗೋಡ್ರೇಜ್ ಕುಂಜ ಸಿಮ್ ಫುಲ್ ಮೆಕ್ಯಾನಿಕ್ದ ಐಟಮ್ಸ್ ಭರತ್ ಐಟಮ್ಸ್ ಪೂರ ಉಂಡು ಮತ್ತೆ ನಮ್ಮಕ್ಕ ಬೋರ್ಡ್ ಐನದ ಐತ ಅಂದು ಪಂಡ ಸಿಕ್ಕಿತ್ತು ಕಟಿಂಗ್ ಪ್ಲೇಯರ್ ತಿಕ್ಕೊಂಡು ಐಜಿಂದ ಒಂದು ಐಜಿಂದ ನೆಟ್ ಮಿನಿ ಐಜಿಂದ ಕಟಿಂಗ್ ಪ್ಲೇಯರ್ ತಿಕ್ಕೊಳ್ಳಿ ಸೊ ನಾವು ಹೊರಡೋಣ ಅಂಗಡಿಗೆ ನಾನು ಎಲೆಕ್ಟ್ರಿಷಿಯನ್ ತಿರ್ಗೋಬೇಡ ಸರಿ ಆಂಡ ಬುಕ್ಕ ಮಾತ್ರ ಏನು ಬಂದು ಲೆಕ್ಕ ಮಾಡ್ಕೊಡ ಸರಿ ರಡ್ಡು ಬಾಲ್ ಮಾಡ್ತೀವಿ ಅಂಚಿಟ್ಟು ಇಂಚಿಟ್ಟು ಬಂದು ಇಂಚ ಬೀಂಟದು ಟೈಟ್ ಮಾಡ್ತೀವಿ ಕಿಟ್ರಾಟು ಕಿಟ್ರಾಟ್ ಮಾತ್ರ ಅದೇ ಕರೆಂಟ್ ಉಂಟು ಬ್ಯಾಟ್ರಿ ಸರಿ ಸಾಕಂದ ಮತ್ತಿನ ಕರೆಂಟ್ ಪಾಡ್ದುಂಡತೆ ಕರೆಂಟ್ ದೆಪ್ಪಲೆಗೆ ಇತ್ತೆ ಕರೆಂಟ್ ರನ್ ಆವೊಂದುಂಡು ಇಜ್ಜಿ ಸರಿ ಇಜ್ಜಿ ಸ್ವಿಚ್ ಆಫ್ ಉಂಡಾ ಹಾಂ ಬರ್ತೀನಿ ಕರೆಂಟ್ ಸರಿ ಅನ್ನತ್ತೆ ಯಾನೇ ಸರಿ ಮಂತನೆ ಐಡಿಯಾ ನೀರು ಹೌದು ಆ ಮುದಿಯಲ್ದ ರೆಡ್ಡಿನ ಫಸ್ಟ್ ತೋಡು ನೆನ ಮುದಿಯಲ್ದ ಆಜುನ ಬೇಕು ಬೆಚ್ಚಿ ಆಪೆದ ಮುದಿಯಲ್ದಲ್ಲ ಓಡೇನು ಇನ್ವರ್ಟರ್ ಯಾನೇ ಸರಿ ಮಂತೆ ಪಪ್ಪ ಪುತ್ತೂರ್ಗು ಲೆತ್ತೊಂದು ಪ್ಲಾಂಟ್ ಇತ್ತೇರಿ ಯಾನೇ ಸರಿ ಮಂತೆ ಪಪ್ಪ ದಾಯ್ತ ಪಂಡಿರ ಐನೇ ಫಾಲೋ ಮಂತೆ ಕರೆಕ್ಟ್ ಅದು ಪಪ್ಪನ ಐಡಿಯಾ ಎನ್ನ ಆ್ಯಕ್ಷನ್ ಸಕ್ಸಸ್ ತಿಕ್ಕೊಂಡು ಸರಿ ಅಂಡಿ ಎಂಕ್ಲೆ ಸರಿ ಮಂತ ಅವ್ದಾಯ್ತ ಗೊತ್ತು ಮಲ್ಲ ದಾಲೆಜ್ಜಿ ಐನ ಕೇಬಲ್ ಡಿಸ್ಟಿಲ್ ವಾಟರ್ ದನ್ನ ಕಮ್ಮಿ ಆದ ಅವು ಮೆಲ್ಟ್ ಆದಿತ್ತು ಕೇಬಲ್ದವ್ರು ಮೆಲ್ಟ್ ಆದವು ಕಟ್ಟಾಂಡು ಅಂಚ ಐನು ವಾಪಸ್ ಐನು ಸ್ಕಿನ್ ತೆತ್ತದು ಅವ್ದಾಯ್ತ ಮತ್ತೆ ಅಲ್ತಾಡಿ ಲೋಟನೆ ಮಂತು ಬಿಡ್ನೆ ಅಂಚ ನಾನು ಇಂಕ ಎಲೆಕ್ಟ್ರಿಷಿಯನ್ ಅವಲಿ ಸರಿಯಾ ನಮ್ಮ ಇನ್ವರ್ಟರ್ ಯಾನೇ ಸರಿ ಮಂತನೆ ಹಾಂ ಇಜ್ಜಿ ಯಾನೇ ಸರಿ ಮಂತೆ ಪಪ್ಪ ಬನ್ನಲ ಕಣೆ ಮಂತೆ ಸರಿ ಯಾಂಡು ಅವು ಚೂರು ಹಾಲಾದಿತ್ತನೆ ತುಲೆ ಏಪಲ್ ನಮ್ಮ ಪೇರೆಂಟ್ಸ್ ನಕಲ್ನ ಪಾತೆರನ್ನು ಕೇಂದ್ರ ಸಕ್ಸಸ್ ತಿಕ್ಕೊಂಡು ನಮ್ಮ ಏಪಲ್ಲ ಫಾಲೋ ಮಾಡ್ಕೊಡಕ್ಕೆ ಪನ್ನೇನೆ ನಾನೇನು ಎಲೆಕ್ಟ್ರಿಷಿಯನ್ ಅಮ್ಮ ಪಪ್ಪ ಬನ್ನಲ ಕಣೆ ಮಂತೆ ಚೂರು ಕೇಬಲ್ ತೆತ್ತದು ಇಂತಿ ಕಲ್ತದು ಸರಿ ಯಾಂಡು ಸರಿ ಆಪುಡದು ಇಲ್ಲ ಆಯ್ತಾ ಅಪ್ಪ ಒಂಡದವ್ರದ ಚೂರು ಮಿಸ್ಟೇಕ್ ಆಗುತ್ತೆ ಹಿಂಗೆ ಚೂರು ಎಕ್ಕಡೆ ಒಂಜಿ ಕಾಲ್ ಬತ್ತಿತ್ತು ನಾನು ನೌಕರಿಡ್ ಏನ ಡೀಟೇಲ್ಸ್ ಪೂರ ಹಿಂಗೆ ನನ್ನ ಜಾಬ್ ಕೊಡೋದು ಅಂಚೆ ಜಾಬ್ ನಾಡೊಂದಿಲ್ಲ ಡೀಟೇಲ್ಸ್ ಪೂರ ಪಾಡ್ದಿತ್ತೆ ಚೂರು ಆ್ಯಕ್ಟಿವ್ ಇಲ್ಲ ನೌಕರಿಡ್ ಅಂಚಿತ್ತು ಒಂಜಿ ಕಾಲ್ ಬತ್ತಿಡು ಇತ್ತೆತ್ತು ಸಾರಿ ಎಕ್ಕಡೆ ದಾಯ್ತು ಪನ್ನೆಂಡ ಅವು ಇಂಟರ್ವ್ಯೂಗೂ ಬಲೆಂದು ಚೂರು ಕ್ವಶನ್ಸ್ ಪೂರ ಕೇಂಡೇರೆ ಕೇಂದ್ರಕ್ಕ 4 ತಾರೀಕಿಗೆ ಇಂಟರ್ವ್ಯೂ ಉಂಡು ಪಂಡೇರು ಕುಡ್ಲಡಿ ಹಿಲ್ ರೋಡ್ ಬಿಸ್ನೆಸ್ ಡೆವಲಪ್ಮೆಂಟ್ ಅಸೋಸಿಯೇಟ್ ಸಮಥಿಂಗ್ ಅವ್ದಾಯ್ತು ನಿಂಗೆ ಗೊತ್ತಾಂಡು ಲಾಸ್ಟ್ ಟೈಮ್ ಅವ್ರು ಏನಕ್ಕೆ ಹೋದಿತ್ತೆ ಸೇಮ್ ಹಿಲ್ ರೋಡ್ ಕಂಪನಿದ ಪುದರ್ದಾಯ್ತು ನಿಂಗೆ ಗೊತ್ತಿಜ್ಜಿ ಅವೇನ ಅದಾಯ್ತು ಅಂದು ಬಟ್
ಲೊಕೇಶನ್ ಅವೇ ಇತ್ತೇನೆ ಬುಕ್ಕಾಕ್ಲು ಪನ್ನ ಜಾಬ್ ಪೊಸಿಷನ್ಲ ಸೇಮ್ ಇತ್ತಿದೆ ಅಂಚಾರ್ದಾರ ಐ ಥಿಂಕ್ ಅವೇ ಕಂಪನಿ ಹೊರ ಪೋದು ಮಂಗೆ ಅದು ಬತ್ತಿತ್ತೆ ಸೇಮ್ ಅವೇ ರಿಲೇಟೆಡ್ ಆದಿಪ್ಪು ಅಂಚಿನನೇ ಆದಿಪ್ಪು ಬೇತೆ ಪುದರ್ ಆದಿಪ್ಪು ಕಂಪನಿ ಪುದರ್ ಏನಾದ್ರು ಕುಡ್ಲ ಪೋದು ಫುಲ್ ಮಂಗೆ ಅದು ಪೋತೇನೆ ಬೇಲೆ ಅಂತ ಪಂಡದು ಅಂಗಡಿಗೆ ಪೂರ ಫಂಡ್ ಕಲೆಕ್ಟ್ ಮಾಡ್ತಾನೆ ಕೆಲಸ ಇತ್ತೇನೆ ಲಾಸ್ಟಿಗೆ ಆ ವಿಡಿಯೋ ಮಂತದ್ದು ಪಾಡ್ದೆ ತೋಲಿ ನಿಕ್ಲಿ ಇಡೆ ಕ್ಲಿಕ್ ಮಂತನ ಆ ವಿಡಿಯೋ ತೋಲಿ ತೂಲೆ ಆ ವಿಡಿಯೋನು ಚೂರು ಅವೇರ್ ಇಲ್ಲ ಕೇರ್ಫುಲ್ ಆದಿಪ್ಪು ಚೂರು ಕೇರ್ಫುಲ್ ಆದಿಪ್ಪಲೆ ಕುಡ್ಲಾಡ್ ಜಾಬ್ ಪಂಡದು ಜಿಂಜ ಫ್ರಾಡ್ ನಡತೊಂದುಂಡು ಜಾಬ್ ಪುದಾರ್ಡ್ ಜಾಬ್ ದೆತ್ತು ಕೊರ್ಪ ಅಂದು ಪಂಡದು ಜಿಂಜ ಇನ್ಸಿಡೆಂಟ್ ಆತುಂಡು ಐಟು ದುಲೊಂಜಿ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆಯ್ನ ಇನ್ಸಿಡೆಂಟ್ ಕುಡ್ಲಾಡೆ ಬಿ ಕೇರ್ಫುಲ್ ಆದಿಪ್ಪಲೆ ನಾನು ಈ ಬ್ಲಾಗ್ ನಿಡೆಗೆ ಏನು ಮಾಡ್ತೇವೆ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಯ್ತು ಲೈಕ್ ಮಾಡ್play ಶೇರ್ ಮಾಡ್play ಸಬ್ಸ್ಕ್ರೈಬ್ ಮಾಡ್play ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.